ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಗುಡ್ ಮಾರ್ನಿಂಗ್ ಮಾತೆರೆ ನಮಸ್ಕಾರ. ಇನ್ನು ನಾಗರ ಪಂಚಮಿ ದಿನ ಹ್ಯಾಪಿ ನಾಗರ ಪಂಚಮಿ ಮಾತೆರೆಗ್ಲ ಆರ್ಥಿಕ ಶುಭಾಶಯಗಳು. ನಾಗರ ಪಂಚಮಿ ಲೆಕ್ಕಡು ಇನ್ನು ಮಂಜಲ್ ಇರ್ತಾರೆ ಅಡ್ಡೆ ಮಂತಂದಿಲ್ಲ ಅವಳ ರೈಸ್ ಹತ್ತು ಪೌಡರ್ ರೈಸ್ ಪೌಡರ್ ಮನ್ಪುನ ವಿಧಾನ ಎಂಚಂದು ತುಲೆ ಒಂಜಿ ಕಡಾಯಿದಿಕ್ಕ ಕಡಾಯಿಗು ಇಂತ ನೀರು ಪಾಡ್ದು ನಮ್ಮ ಬೆಚ್ಚ ಆಡೋದು ನೀರು ಒಂದು ಚಮಚ ನೀರು ಪಾಡ್ದು ನನ್ನಂತ ಒಂಜಿ ಅರ್ಧ ಚೆಂಪು ಆಡ್ದಂತೆ ಕಾಲು ಚೆಂಪು ಆಯ್ತು ಅರ್ಧ ಬಾಡು ಅರ್ಧ ಬಾಡು 1 kg ಮಾಡ್ಕೊಂಡ ತೆಂತೆ ರುಚಿಗೆ ತಕ್ಕ ನಮ್ಮ ಉಪ್ಪು ಪಾಡ್ದು ನೀರಿಗೆ ಪಾಡ್ದು ಉಪ್ಪನ್ನು ಕೊದ್ದಿ ಬಕ್ಕ ಇಟ್ಟು ಪಾಡ್ದು ನೀರು ಕೊದ್ದಿಯೊಂದುಂಡು ಮತ್ತೆ ಪೌಡರ್ ಹರಿತ ಪೌಡರ್ ಒಂದು ನೈಸ್ ಪೌಡರ್ ನೆನಿತೆ ಒಂದೆಂತೆ ಪಾಡ್ದು ನಾನು ಅರಿ ಕಡೆ ಪುನಃ ಪಾಡ್ದೆ ಒಂದು ಪೊಡಿತ ಪಾಡ್ದಿಜಿ ಚೂರು ಚೂರು ಕೊಳೊಂದಿರ್ತದೆ ಗಟ್ಟಿ ಹಾಕೋದು ಮತ್ತೆ ಅಂಜೆ ನಮ್ಮ ಮಾಜಾನ್ ಬರೋದು ಏ ತೆಲ್ಪಲ ಅಂತದ್ದು ನಮ್ಮ ಮಾಜಾದು ಗಟ್ಟಿ ನೀರು ಸರಿ ಹಾಕೋದು ಮತ್ತೆ ಅಂಜೆ ನಮ್ಮ ಮಾಜಾನ್ ಬರೋದು ಏ ತೆಲ್ಪಲ ಅಂತದ್ದು ನಮ್ಮ ಮಾಜಾದು ಗಟ್ಟಿ ನೀರು ಸರಿ ಹಾಕೋದು ಸರಿ ಕುಂಡಿಗೆ ಮಲ್ಪ ಆತು ಕೊಡ್ಚಿ ನಮ್ಮ ಗಟ್ಟಿ ಕುಂಡಿ ಮಲ್ಪ ತೆಲ್ಪು ಕೆಲವರು ತೆಲ್ಪು ಬಂದು ಕಡೆದು ಒಳಂತರಿ ಸರಿ ತೆಲ್ಪು ಕಡೆದು ಮುಂಚ ತೆಲ್ಪು ನೀರು ದೋಸೆ ಲೆಕ್ಕ ಕಡಿತಿದೆ ಇದಕ್ಕೆ ಇಂಚ ಮಾಜದು ನೀರು ಸರಿ ಆಜು ಗಟ್ಟಿ ಹಾಕೋದು ಬಂದ ಅಲ್ಲಿ ಆ ಒಂದು ಬರ್ತದೆ ಕಡೆಕಿತ್ತೆ ಐತೆ ತುಲೆ ಇತ್ತು ಗಟ್ಟಿಯನ್ನು ನನ್ನ ಐತೆ ಏರಿಕೆ ಪತ್ತಾಗ ಹೀರೇನಕ್ಕಿತ್ತೆ ಬಂದ ಬಾಡ್ನು ಚೂರು ಕೈಗೆ ಪಸತಾಗೋದು ಇಟ್ಟು ಅಂದದ್ದು ಹೀರೇಕೆ ಪತ್ತಾಗ ಅದಕ್ಕೆ ಮಧ್ಯ ಗಿಂಚ ಒಂದು ಬೆಲ್ಲ ತಾರೆಲ್ಲ ಬರೋದಿಂಚ ಉದ್ದ ಅದಕ್ಕಿಂಚ ಕೊಳ್ಳಂಪು ಮದ್ದೆಡು ಕೊಳ್ಳಂಪು ಗಟ್ಟಿ ಒತ್ತೋಡಂಚ ಪ್ಲಸ್ ಮಲ್ಪೋಡು ಅದಕ್ಕೆ ಉದ್ದ ಇರೇಂಡ ಗಡ್ಡು ಕೊಳ್ಳಂಪೋಡಂಚ ತೊಂದೊಡ್ಡ ಮಲ್ಲ ಹಾಕೊಡುತ್ತೆ ಇಂಚ ಅದಕ್ಕೆ ಫೋಲ್ಡ್ ಮಂತಾಯ್ಕ ಆಯ್ತ ಭಾಗನು ಗಟ್ಟಿ ಪ್ಲಸ್ ಮಲ್ಪೋಡು ಅವು ಜನ ಬೆಲ್ಲ ನೀರಾದು ಬೂರ್ರ ಬೆಲ್ಲಿ ಕವರ್ ಮಲ್ಪೋಡು ಇಂಚೆ ನಮ್ಮ ಮಂತದ್ದು ಇದೊಂದು ಅಟ್ಟಿಟ್ಟು ದಿವೊಂದು ಬರೋದು ತಗೊಂಡು ಮತ್ತೆ ಲಾಸ್ಟ್ ಬಂದು ಅದ್ಯ ಮೆಂತೆ ಮರಿತದ ಒಳ್ಳಂತು ಬಿಕ್ಕ ಮತ್ತೆ ಒಂಜಿ 30 ನಿಮಿಷ ಬೇಯೋದು ಮುಚ್ಚಳ ಮುಚ್ಚಿದ್ದು ಮತ್ತೆ ಮುಚ್ಚಳ ಮುಚ್ಚಿದ್ದು 30 ನಿಮಿಷ ಬೇಯೋದು ಬೇಯಿನಾಗ ಪರಿಮಳ ಹಾಕೋಣ ಮಕ್ಕಳು ಬೇಯ್ತದೆ ಒಂದು ಈ ಚೆಂಬುಡು 2 ಚೆಂಪಾಡು ರೆಡ್ಡೆಲ್ಲ ಕೊಂಚೂ ಅಲ್ಲ 1 kg ಬೇಕು ಅವಾಗ ಸರಿ ಅಳತೆ ಬರ್ಕೊಂಡು ಮತ್ತೆ ಮುಚ್ಚಳದಕ್ಕ ಬೇಯ್ತದೆ ಕಲ್ಲರ್ ಚೇಂಜ್ ಪರಿಮಳ ಬರ್ಕೊಂಡು ನಮಗೆ ಬೇಯ್ತಂಡ
ಮಸ್ತ್ ಬೆಚ್ಚೋಡು ಮುಟ್ಟಾದ್ವಿ ಮಸ್ತ್ ಟೇಸ್ಟ್ ಹಾಕೋದು ತಿನ್ನಾಗ ಮಸ್ತ್ ಪರಿಮಳ ಹಾಕೋದು ನಮ್ಮಕ್ಕಳು ನಾಗರ ಪಂಚಮಿ ದಪ್ಪಾಗ ಇಂದು ನಾವು ಒಂದು ಪೊಡಿ ಪ್ರತಿ ಒಂಜಿ ಇಲ್ಲಲ್ಲ ನಾಗರ ಪಂಚಮಿ ದಿನ ಕಾಂಡನೆ ಪರಿಮಳ ಸುರು ಹಾಕೋದು ಇಲ್ಲಾಡು ಮಂಜಲ್ ದಿರ ತಡ್ಯ. ಓಕೆ ಫ್ರೆಂಡ್ಸ್ ನಿಖಲವರ ಪೊಡಿ ಟ್ರೈ ಮಾಡ್ತೀನಿ ಎಕ್ಕು ತುಂಬ ಪೋಯಿನ ವರ್ಷದಲ್ಲ ಪಾಡ್ದೆ ರೆಸಿಪಿ ನಿಖಲವರ ತೂಲೆ ಎಕ್ಸ್ಪ್ರೆಷನ್ ಬಾಕ್ಸ್ ರುಕ್ಕುಡೆಲ್ಲ ಅರಿಟ್ ಕಡೆ ಪುನಃ. ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಒಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ತೀನಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.